ತುಳುನಾಡದ ಮಾತಾ ಜನಕ್ಲೆಗ್ ತುಳು ಅಮ್ಮು ಟಿವಿಗ್ ಸ್ವಾಗತ ಸುಸ್ವಾಗತ. ತುಳುಟ್ಲ ಲಿಪಿ ಬೈದಿದೆ ಬಲೆ ನಮ್ಮ ಆಯ್ನಾತ್ ತುಳು ಲಿಪಿನ ಕಲ್ಪುಗ ಬೊಕ್ಕ ಎಂಕುಲ ಈ ಕತೆ ಇಷ್ಟ ಅಂಡ ನಿಕುಲು ಸಬ್ಸ್ಕ್ರೈಬ್ ಮಂತದೆ ಬೆರಿ ಸಹಾಯ ಕೊರ್ಲೆ. ಮದುವೆ ಆದ 10 ವರ್ಷದಿಂಚಿ ಜೋಕುಲಿಜ್ಜಂದಿನ ಕುಮಾರ್ ಬಕ್ಕ ಪ್ರಭಾಗ್ 10 ವರ್ಷದ ಬಕ್ಕ ಒಂಜಿ ಆನು ಬಾಲೆ ಪುಟ್ಟುಂಡು. ದೇವೇರ್ ಕೊರ್ನ ವರ ಪಂದು ಎನ್ನಿದು ಆ ಬಾಲೆನು ಬಾರಿ ಮೋಕೆಡು ಸಾಂಕುವೇರು. ದೇ ನಮ್ಮ ಬಾಲೆಗೆ 10 ವರ್ಷ ಅನ್ನಲ ನನಲ ಉದ್ದ ಬೂರೊಂದಿಜ್ಜತೆ ದಾದೆ ಮಲ್ಪುನು ಇತ್ತೆ ಕಾಲಿ 10 ವರ್ಷ ಆಯ್ನ ಆತೆತ ಒಂತೆ ವರ್ಷ ಪಾಡ್ ಬೊಕ ತೂಕ ಉದ್ದ ಬೂರುವೆನ ದಾನೆ ಪಂದು ಆವಿಯೆ ತೂಕ. ನರೇಶಗ್ 20 ವರ್ಷ ಪ್ರಾಯ ಆಂಡಲ ಆಯನ ದೇಹ ಬೆಳವಣಿಗೆ ಆಯ್ನೇ ಇಜ್ಜಿ. ಶಾಲೆಡ್ ನರೇಶನ ಮಾತೆರ್ಲ ಕುಂಟೆ ಕುಂಟೆ ಪಂದು ಮಕ್ಕರ್ ಮಂತೊಂದುಪ್ಪುವೆರು. ಕಲ್ಪುನ ವಿಷಯಡ್ ಮಸ್ತ್ ಎದುರಿತ್ತಿನ ನರೇಶೆ ಆಟೋಟ ಸ್ಪರ್ಧೆಲೆಡ್ ಪುರ ಮಸ್ತ್ ಪಿರ ಬೂರೊಂದಿತ್ತೆ. ಅಮ್ಮ ಪಪ್ಪ ನಿಕುಲ್ ಪಂಡರ್ ಪಂದು ಜೋಕುಲು ಮಕ್ಕರ್ ಮಂತುಂಡಲ ಯಾನ್ ಶಾಲೆ ಪೋಂದಿತ್ತೆ. ಇತ್ತೆ ಕಾಲೇಜುಡು ಮಾತೆರ್ಲೇನರು ಕುಂಟೆ ಕುಂಟೆ ಪಂದು ಲೆಪ್ಪುವೆರು. ಯಾನ್ ಎಲ್ಲೆರ್ದಿಂಚು ಕಾಲೇಜಿಗೆ ಪೋಪಿನೇ ಇಜ್ಜಿ. ಇಂಚೆ ಪುರ ಮಕ್ಕಾರ್ ಮನ್ಪುವೆರು ಪಂದು ಈ ಕಾಲೇಜಿಗೂ ಪೋಪಿನ ಉಂಟಾರೆ ಬಲ್ಲಿ ಬಾಲೆ ಅಂದು ಬಾಲೆ ಈ ಎಡ್ಡೆ ಮಲ್ತದು ಕಲ್ತದು ಆಫೀಸರ್ ಆದ ಅಕ್ಲೆನ ಬಾಯಿ ಮುಚ್ಚಾವು. ಆಡ ಏನನ್ನು ಏರ್ಲ ಎನ್ಕರೇಜ್ ಮನ್ಪುಜೇರಮ್ಮ ಮಾತ ಮಕ್ಕರ್ ಮನ್ಪುನಕ್ಲೇ ಉಪ್ಪುನು. ಈ ಮಕ್ಕಾರ್ ಮನ್ಪುನೇನು ಒಂಜಿ ಚಾಲೆಂಜ್ ಪಂದು ದೆತೊನ್ಲ ಬಾಲೆ ಏರು ಇನಿ ನೀನನ್ನು ಕುಂಟೆ ಕುಂಟೆ ಪಂದು ಮಕ್ಕರ್ ಮಂತದು ತೆಲ್ತೊಂದುಲ್ಲೇರ ಅಕ್ಲೆನ ಎದುರು ಈ ದಾದಾಡಲ ಸಾಧನೆ ಮಂತದು ತೋಜಾವು ಅಂಚಿನ ಜನ ಈ ಆವಡು. ನರೇಶೆ ಕಾಲೇಜುಡ್ ಎಡ್ಡೆ ಮಾರ್ಕ್ ದೆತ್ತದು ಪಾಸ್ ಆಪೆ. ಬೊಕ್ಕ IPS ಕಲ್ತದು ಜಿಲ್ಲಾಧಿಕಾರಿಲಾ ಆಪೆ. ದೇ ನರೇಶ ಎಡ್ಡೆ ಮಲ್ತು ಕಲ್ತದು DC ಆಯೆ ಆಯಗೊಂಜಿ ಮದ್ಮೆ ಮಂತು ಬುಂಡ ನಮಕ್ಲಾ ನೆಮ್ಮದಿ ಅಂದುದೆ ಆಯ್ಗೊಂಜಿ ಮದ್ಮೆ ಮಲ್ಪೋಡು ಒಂಜಿ ಎಡ್ಡೆ ಪೊನ್ನು ತಿಕ್ಕಂಡ ಮದ್ಮೆ ಮಂತದ್ಲ ಬುಡ್ಕ ಎಲ್ಲೇನೆ ಬ್ರೋಕರ್ಡ ಪೋದು ಪನ್ಪೆ. ಹಾ ಪನ್ಲೆ ಎಲ್ಲೆನೆ ಬದಿಗಿದಿ ಪುರ ದಾಲ ಬೊಡ್ಚಿ ಪನ್ಲೆ ನರೇಶನೊಂಜಿ ಲಾಸ್ಟ್ ಮುಟ ಎಡ್ಡೆಡು ತೂಂಡ ಯಾವು ಆತೆ. ನಿನ್ನ ಒಂಜಿ ಸಂಬಂಧದ ಪೊನ್ನು ಉಂಡು ಪನೊಂದಿತ್ತತ ದಾದ ಅಂಡವು ಅಕ್ಲು ಆನು ಕುದ್ಯ ಪಂದು ಬೊಡ್ಚಿ ಪಂಡೇರು. ದಾಯಿ ಬುಲ್ಪು ಅದೇ ಉಂಟಲ ಬುಲ್ಪುನ ಬೊಕ್ಕ ದಾದೆ ಪಾಪ ನಮ್ಮ ದಾದ ತಪ್ಪು ಮಲ್ತಂದು ನರೇಶಗೆ ಈ ಶಿಕ್ಷೆ ತಿಕ್ಕೊಂದುಂಡು. ದೇವೇರು ಉಲ್ಲೇರು ತುಕ ದಾದಾಪುಡು ಪಂದು ದೇವೇರು ದಾದಾ ಅಂಡಲ ಒಂಜಿ ಸಾದಿ ತೋಜಾವೇರು. ಗಣೇಶ ಬತ್ತೆನಾ ತೋಜುಂಡು ಕಾರ್ ಸೌಂಡ್ ಆಂಡ್ ದಾದೆ ಅಮ್ಮ ಪಪ್ಪ ದಾದನ ಯೋಚನೆ ಮಂತೊಂದುಲ್ಲಾರು. ದಾಲ ಇಜ್ಜಿ ಬಾಲೆ ನಿನ್ನ ಮದ್ಮೆದ ಬಗ್ಗೆ ಪಾತ್ರೊಂದಿತ್ತ. ದಾದೆ ಎನ್ನ ಮದ್ಮೆನ ವಾಟ್ ಎ ಜೋಕ್. ಏನನ್ ಏರ್ ಮದ್ಮೆ ಆಪೇರು ಯಾನ್ ಮದ್ಮೆ ಆಪಿನ ಪುರ ಕನ ತೂಕ ಬಾಲೆ ದೇವೇರಿತ್ತಂಡ ಒಂಜಿ ಎಡ್ಡೆ ಪೊನ್ನು ತಿಕ್ಕೊನು ನಿಕ್ಕು ನಿಕ್ಲೇನ ಇಷ್ಟ ಬೊಕ ದುಂಬಗ್ ದಾಲ ತೊಂದರೆ ಬಲ್ಲಿ ಬಲ ಬಾಲೆ ಒನಸ್ ಮನ್ಪುಗ ದೇ ಇರ್ಲ ಬಲೆ ಒನಸ್ಗ. ಮಾಂಗಲ್ಯಂ ತಂತುನಾನೇನ ಮಮ ಜೀವನ ಹೇತುನಾ. ಕುಮಾರ್ ಬಕ ಪ್ರಭಾ ತನ್ನ ಮಗಕ್ಕೆ ಒಂಜಿ ಪಾಪದ ಇಲ್ಲದ ಪೊನ್ನನ್ ಕಂತದು ಮದ್ಮೆ ಮಂತು ಕೊರ್ಪೇರು. ಚೈತ್ರ ನಿಜ ಪನ್ಲ ಈ ದಾಲ ಪ್ರೆಷರ್ ಇಜ್ಜಂದೆ ನನ್ನ ಮದ್ಮೆ ಆಯ್ನ. ಹಾ ಅಂದಿಯೇ ದಾಯ ಇತ್ತೆ ಈ ಕ್ವಶನ್ ಕೇಂಡರು. ಎನ್ನ ಐಟ್ ಕಡಿಮೆ ಆತ ಮಾತಿರ್ಲ ನೀನನು ಕುಂಟನ ಬೊಡದಿ ಪಂದು ಮಕ್ಕರ್ ಮಲ್ಪುಜೇರ. ದೇ ಯಾನ್ ಬಾರಿ ಕಷ್ಟಡ್ ಮಲ್ಲಾತಿನಾಲ್ ಎಂಕ್ ಕಾಸು ಬಂಗಾರದ ಆಸೆ ಒಂಚೂರ್ಲ ಇಜ್ಜಿ ಎಂಕೊಂಜಿ ಎಡ್ಡೆ ಇಲ್ಲ ಬೊಕ್ಕ ಕಂಡನಿ ಜೋಕುಲು ಪಂದು ಇತ್ತಂಡ ಆತೇ ಯಾವು ಬೊಕ್ಕ ದಾಲ ಬುಡ್ಚಿ ಎಂಕ್ ಇಂಕುಲ್ಲ ನಿನ್ನ ಬಗ್ಗೆ ಮಾತಾಡಲ್ಲ ತೆರಿಯೊಂದೇ ಮದುವೆ ಆಯಿನಿ ಬೊಕ್ಕದೆ ಈ ಸಂಶಯ ಎಂಕಂತೂ ಈರ್ನ ಹೈಟದ ಬಗ್ಗೆ ಒಂಚೂರ್ಲ ಬೇಜಾರಿಜ್ಜಿ. ಆವು ಚೈತು ಈ ಮೂಲು ನಿನ್ನ ಇಷ್ಟದಲಕನೇ ಉಪ್ಪೋಲಿ. ಎಂಕ್ DCನ ಬೊಡದಿ ಪಂಡ್ರೆ ಮಸ್ತ್ ಪೆರ್ಮೆ ಆಪುಂಡು. DCನ ಬೊಡದಿ ಪನ್ಪಿನತ ಎದುರು ಈ ಕುಂಟೆ ಗಿಂಟೆ ಪನ್ಪಿನ ಲೆಕ್ಕಗಳಾ ಇಜ್ಜಿ. ನಿನ್ನಂಚಿಂತ ಬೊಡದಿ ತಿಕ್ಕಿನಲ ಎನ್ನ ಮಹಾಮಲ್ಲ ಭಾಗ್ಯ.
ಅವು ಪುರ ಮಾತ ಬುಡ್ಲೆ ಬಲೆ ವನಸ್ ಪಾಡುವೆ. ಹಾ ಬರ್ಪೆ ಪೊಯ್. ಇಂಚೆನೆ ಒಂಜಿ ವರ್ಷ ಕರಿಯುಂಡು. ಇಂಚೆನೆ ಬಂಜಿನಾಲಾದಿತ್ತಿನ ಚೈತ್ರ ಪೆದ್ದೆರೆ ಪಂದ್ ಆಸ್ಪತ್ರೆಗ್ ಪೋಪಾಲ್. ಬಾಲೆ ದಾಯ ಈ ಟೆನ್ಷನ್ ಡುಲ್ಲ ದಾಲೆಜ್ಜಿ ಪೊಪ್ಪ ಆಂಡ ಬಾಲೆ ಎನ್ನಲಕ ಕುಂಟೆ ಆಪುಂಡ ಪಂದ್ ಪೋಡಿಗೆ. ದೇವೆರ್ನ ಮಿತ್ತ ನಂಬಿಕೆ ದಿಲ್ಲ ಬಾಲೆ, ದೇವೆರುಲ್ಲೇರು. ಆವಮ್ಮ ಆವು. ಚೈತ್ರ ಪೊರ್ಲು ಗಂಟದ ಪೊನ್ನು ಬಾಲೆಗ್ ಜನ್ಮ ಕೊರ್ಪಲ್. ಬಾಲೆ ತುಯ್ಯರೆತ್ತಿನಕಲ್ ಬಲೆ ಪೋಲ ಪೋಲ ತೂಲ ಬಾಲೆ ಅವು ಪಪ್ಪ ಯಾನ್ ಪೋಪೆ. ತುಳೆ ನಮ್ಮ ಬಾಲೆ. ಹಾ ಮಸ್ತ್ ಪೊರ್ಲುಲ್ಲಾಲು. ಡಾಕ್ಟ್ರೆ ಬಾಲೆದ ಹೈಟ್ ವೈಟ್ ದಾಲ ತೊಂದರೆ ಇಜ್ಜತೆ? ಪರ್ಫೆಕ್ಟ್ಲಿ ಆಲ್ ರೈಟ್ ದಾಲ ತೊಂದರೆಜ್ಜಿ. ಬೊಕ್ಕ ಹೈಟ್? ಸರ್ ಹೈಟ್ಲ ನಾರ್ಮಲ್ ಆದುಂಡು. ಡೋಂಟ್ ವರಿ, ಬಿ ಹ್ಯಾಪಿ. ಥ್ಯಾಂಕ್ ಯು ಡಾಕ್ಟ್ರೆ. ದಾದಗೆ ದಾದಾಂಡ್ ಅಮ್ಮ ಪಪ್ಪ ಮಹಾಲಕ್ಷ್ಮಿ ಬೈದಲ್ಲಿ ಇಲ್ಲಾಗ ಮಾತ ಕರೆಕ್ಟ್ ಆದುಂಡುಗೆ. ಬಾಲೆದ ಹೈಟ್ ವೈಟ್ಲ ಕರೆಕ್ಟ್ ಆದುಂಡುಗೆ. ಒಂಜಿ ಎಡ್ಡೆ ಸುದ್ದಿ ಕೊರಿಯ ಬಾಲೆ ದೇವೇರು ಲಾಸ್ಟ್ಗ್ಲ ಕೈ ಬುಡ್ಜೇರು. ಅಂದು ಪಪ್ಪ ಲಾಸ್ಟ್ಗೆ ದೇವೇರ್ ನಮ್ಮ ಕೈ ಬುಡ್ಜೇರ್. ವಿಕಲಾಂಗರನ ಬಗ್ಗೆ ಬೊರ್ಚಾಂದಿನ ಪಾತೆರಂದೆ ಅಕ್ಲೆನ ಸಾಧನೆದ ಬಗ್ಗೆ ಪಾತಿರ್ಗ. ವಿಕಲಾಂಗರೆಗ್ಲ ನಮ್ಮಲಕ ಬದುಕೆರೆ ಅವಕಾಶ ಕೊರ್ಕ. ಇಂಕ್ಲೆನ ಈ ಕತೆ ನಿಕ್ಲೆಗೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ఒక తప్పందే సబ్స్క్రైబ్ మన్పులే.